Guys, full ಗಾಡಿ. ರಾಜರ ಗಾಡಿನ ಎಂಚದ ಎಪ್ಪೊಡುಂದೆ ಗೊತ್ತಾ ಒಂದಿಜ್ಜಿ ಪಾಪ. ಪಿರೋಡ್ಲ ಗಾಡಿ, ಎದುರುಡ್ಲ ಗಾಡಿ, ಸೈಡ್ ಇಡ್ಲ ಗಾಡಿ, ಅಂಚಿಡ್ಲ ಗಾಡಿ, ಇಂಚಿಡ್ಲ ಗಾಡಿ, ಪಟ್ಲಂ ಪೂರ ಬರೊಂದುಂಡು. ಇತ್ತೆ ನಲ್ತು ಎಂಚ ಎಂಚ ನಲ್ತಂದಲೆ ನಲ್ತ. ಅಂದು. ಒಂಜಿ ಬಾದಾಮ್ ತೋಜಿನೆ ಕಲ್ಪ. ಸಾನ್ ಬಾಬಾ, ಗಂಟೆ ಪತ್ತಂಡಿ ಸಾನ್ವಿ. ಏಯ್ ಸಾನು, ಗಂಟೆ 10. ಏ ಬಾಬಾ, ಕೋಟು ಪಾರ್ದು ಶೋಕುಡು ಜೇದಿರಾರು. ಸ್ಕೂಲ್ ಪೋಯರೆ ಜೇ ಕೋಲ ಪೋದು ಕೋಡೆ ಕೋಲ ಪೋತೀರೆಗಲ್ಲ ಬಂಗಾರು ಅಂತೆ. ಮುದ್ದು, ಏ ಮುದ್ದು, good morning, good morning ಬಂಗಾರ. ಮೀಸೆ ಬೈದಿನಿ, ಮೀಸೆ ಬಾ ಕಿನಿ. ನಮ್ಮ ಗೈಸ್ನಾಗ್ಲಿ ಗುಡ್ ಮಾರ್ನಿಂಗ್ ಬನ್ನಿ, ಗುಡ್ ಮಾರ್ನಿಂಗ್ ಬನ್ನಪ್ಪ, ಗುಡ್ ಮಾರ್ನಿಂಗ್ ಬನ್ನಿ ಬಂಗಾರ. I ಏ ಜಡದೆ ಅಪ್ಪುನೆ ಉಯ್ ಕುಳ್ದಕ್ಕನ. ಎಂಕಲ್ನ ಸಾನ್ ಬಾಬಾಗ್ ನೀರು ಕೊರೊಂದುಲ್ಲೆ ಮೂಲು. ನೀರು ಪರ್ರೆ ಮಸ್ತ್ ನಾಟಕ ಮನ್ಪುವೆರ್ ಎಂಕಲ್ನ ಬಂಗಾರ. ಬೊಡ್ಚಿ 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 ಪಂದ್ ಬೊಕ್ಕ ಯಾನ್ ಪರ್ದ್ ಬೊಕ್ಕ ಅರೆಗ್ ಪರ್ಪವೊಂದು ತೂವೊಂದುಪ್ಪರ್. ಸೊ ನಿಕಲ್ನ ಜೋಕುಲೆಲ ಇಂಚೆನೆ ಮಲ್ಪೆರ್ ಮೇ ಬಿ. ಇತ್ತೆ ಸಾನ್ ಬಾಬಾಗ್ ಒಂತೆ ಶಿತ ಆತುಂಡು. ಅಂಚಾದ್ ತಾರದ ಎಣ್ಣೆಗ್ ಒಂಚೂರು ಯಾನ್ ಓಮ ಪಾಡ್ದ್ ಕೊರ್ಪಿ. ದಾಯೆ ಪಂಡ ಶೀತ ಪೂರ ಉಪ್ಪುನಗ ಖಾಲಿ ತಾರದ ಎಣ್ಣೆ ಪಾಡ್ರೆ ಬಲ್ಲಿ. ಐಕ್ ಒಂಚೂರು ಓಮನ್ ಬೆಚ್ಚ ಮಂತುದು ಐಕ್ ಎಣ್ಣೆ ಪಾಡ್ದ್ ಮನ್ಪೊಡು, ರೆಡಿ ಮನ್ಪೊಡು. ಗೈಸ್, ಎಂಕಲ್ನ ಸನ್ ಬಾಬಾ ರೆಡಿ ಆಯಿರ್ತುಲಿ. ದಾದ ನಾವು ಬರೇ ಬರಪ್ಪ. ಎಂಕಲ್ನ ಬಾಬಾಗ್ ಶೀತ ಆತನತೆ. ಅಂಚಾದಂತೆ ಓಮದೆಣ್ಣೆ ನಿಕ್ಲೆ ತೊಚ್ಪಾಯಿ ಇಂಚ ಮಲ್ಪುನಂದು. ಸೊ ಓಮದೆಣ್ಣೆನಂತೆ ಇಂಚ ಪಾಡೋಡು ನೆತ್ತಿಗೆ. ಅದಾಗ ತಂಪಾಪುಜಿ ಜೋಕ್ಲೆಗ್. ಅತೆ ಸನ್ವಿ? ಇಂಚ ಸೋಕ್ ಮಂತುದು ಸ್ಪ್ರೆಡ್ ಮನ್ಪೊಡು. ಇಂದು ಏತ್ ತಿಂಗೊಲ್ದ ಜೋಕ್ಲೆಗ್ಲ ಆಪುಂಡು, ಆಜಿ ತಿಂಗೊಲ್ದ ಮಿತ್ತ ಜೋಕ್ಲೆಗ್ಲ ಆಪುಂಡು. ಒಂದು ಆತುಲೆ ಒಂಜಿ ಎಣ್ಣೆ ಪಾಡ್ರೆ ಬುಡಿಯರಡ ಬೆಸ್ಟ್ ಆತೆ ಮಗ. ಹಾಂ, ಈ ಜೋಕ್ಲೆಗ್ ಎಣ್ಣೆ ಪಾಡುನನೇ ಸಮಸ್ಯೆ. ಬಂಗಾರ, ಎಡ್ಡೆ ಆಪುಂಡು. ನಿರುತ್ತೆ ದೂರ ಬಿದ್ದಾಡ್ನಿ ಕೂಳುಗು. ಇಂಚಿದುಲೆ, ಇಂಚಿದುಲೆ, ಅಮ್ಮಂತುಲೆ ಸನ್ನೆ. Blue colour. Blue color and pink color. Pink colour, pink colour. ಅಂಚನೆ ಸಾನ್ ಬಾಬಾಗ್ ತೊಪ್ಪು ಕಜಿಪು ಮನ್ಪುಗ ಅಂದುಲ್ಲೆ ಟಿಫಿನ್ಗ್. ಇತ್ತೆ ರಪ್ಪ ರಪ್ಪ ತೊಪ್ಪು ಕಜಿಪುನ ರೆಡಿ ಮನ್ಪುಗ ನಮ. Hi lovers family, guys, good evening ಮಾತಿರಗ್ಲ. ಇಂತ ತಮ್ಮನೇಲ್ ತೂದು ಗೊತ್ತಾದಿಪ್ಪು, ಇನ್ನು ಒಂಜಿ ಮೆಹಂದಿ ಫಂಕ್ಷನ್ಗೆ ಬರಂಡು. ಅಂಚನೆ daily routine vlog. ಇನ್ನಿತ vlog ನಂಜಿ ತೋಡ್ದುಂಬು ನನ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತಿದ್ರೆ ಸಬ್ಸ್ಕ್ರೈಬ್ ಅಂತಲ್ಲೇ. ಇತ್ತೆ ಸಾನ್ವಿನ ಶಾಲೆಗೆ ಬುಡ್ದು ಬತ್ತೀನಿ ಮಾತ್ರ. ಅಂಚ ಅದು ಆರು ಇಜ್ಜೆ ಇರುತ್ತೆ. ನಿಕ್ಲೆ like, share, subscribe ಮನ್ಪ್ಲೆ ಅಂತ ಬಂದರೆ ಅಂಚ. ಸೊ ಅಂಚನೆ ನಮ್ಮ ಮಲ್ಪನ ಹೋಮ್ ಪ್ರೊಡಕ್ಟ್ಸ್ ಪೂರ ನಿಕ್ಲೆ ಗೊತ್ತಿಪ್ಪು. ಗೊತ್ತಿಜ್ಜಿಡ ಸ್ಕ್ರೀನ್ ಬರೋದುಂಡು, ಆ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ. ಅಂಚನೆ ಅವು ಅತ್ತಂದೆ ಇತ್ತೆ ನಮ್ಮ ಊರುಡು, ನಮ್ಮ ಇಲ್ಲಡ್ ಭೂತ ಗಡಿಯಾರ ಜಾತ್ರೆಗೆ ನಮ್ಮ ಬಿನ್ನೇರೇನು ಪೂರ ನಮ್ಮ ಇಲ್ಲಾಗಲೆಪ್ಪ. ಸೊ ಈ ಟೈಮ್ಡ್ ಮಸ್ತ್ ಮಸ್ತ್ ಬಲ್ಕ್ಡ್ ನಮ್ಮ ಚಿಕನ್ ಸುಕ್ಕದ ಪೊಡಿ ಆವಡ್, ಹೂವೇ ಆವಡ್, ಅವೇನೇ ನಮಕ್ ಬಲ್ಕ್ಡ್ ಮಲ್ಪರೆ ಇತ್ತೆ ಇತ್ತದ ಜನ್ರೇಷನ್ಗೆ ಕಷ್ಟ. ಅಂಚಾದ್ ನಿಕ್ಲೆಗ್ ಅಂಚ ಬಲ್ಕ್ಡ್ ಪೊಡಿ ಬೋಡಿತ್ತಂಡ, ಒವ್ವೇ ಆವಡ್, ಫಿಶ್ ಕರಿ ಆವಡ್, ಚಿಕನ್ ಸುಕ್ಕ, ಚಿಕನ್ ಮಸಾಲ, ಒಂದು ಪೂರ ಪೊಡಿ ನಿಕ್ಲೆಗ್ ಮಸ್ತ್ ಕ್ವಾಂಟಿಟಿಡ್ ಬೋಡುಡ, ಎಂಕುಲು ನಿಕ್ಲೆಗ್ ಕಂತದೇ ಕೊರ್ಪ. ಸೊ ಉಡುಪಿ, ಕುಡ್ಲ ಹೋಲಿತ್ತಿನಲ್ಲಿ ಬಲ್ಕ್ಡ್ ಬೋಡಿತ್ತಂಡ ಕಂತದ ಕೊರ್ಪ. ಸೊ ನಿಕಲ್ನ ಒಂಚೂರು ಬೇಲೆನ ಈಸಿ ಮನ್ಪ. ಒಂದು ಮಾತೆಕ್ಲ ಬನ್ನೊಂದಿಲ್ಲ, ಭೂತ ಗಡಿಯಾರ ಅಂಚೆನೆ ಇಲ್ಲಾಗ ಜಾತ್ರೆದ, ನಮ್ಮ ಊರ್ದ ಜಾತ್ರೆದ ಟೈಮ್ ನಮ್ಮ ಬಿನ್ನೆರೆಲ್ಲೆಪ್ಪೋ. ಸೊ ಆ ಟೈಮ್ ಅಡ್ಲ ನಮಕೊಂತ ಕಷ್ಟ ಆಪುಂಡು. ಕೆಮಿಕಲ್ ಪಾಡಂದಿನ ಪೊಡಿನ ನಿಕುಲು ಯೂಸ್ ಮಂತದ್ದು ಮಸ್ತ್ ಟೇಸ್ಟಿ ಉಂಡು ನಮ್ಮ ಪೊಡಿ. ಒಂದು ನಮ್ಮ ಮಲ್ತೊಂದುಲ್ಲ ಅಂತ ಪನೊಂದಿಜ್ಜ. ಬಟ್ ಇತ್ತೆ ಒಂಜಿ ಮಾರ್ಕೆಟಿಂಗ್ ಇಡು ತೂನಾಗ ಚಿಕನ್ ಸುಕ್ಕ ಪೂರ ಹೈಯೆಸ್ಟ್ ಅದು ಪೋವೊಂದುಂಡು. ಸೊ ನಿಕ್ಲೆಗ್ಲ 100 ಗ್ರಾಮ್ಸ್ಲ ಟ್ರೈ ಮಂತ್ ತೂವಲಿ. ಫಸ್ಟ್ ಬಲ್ಕ್ ಕೊರ್ಪಿನ ದುಂಬು 100 ಗ್ರಾಮ್ ತೂದು ತೂವಲಿ, ಟೇಸ್ಟ್ ಮಂತ್ ಪನೊಲಿ ನಂಗೆ ಅಂಚ. ಸೊ ಸಪೋರ್ಟ್ ಉಪ್ಪಡ್ ಗೈಸ್. ಐಕೋಸ್ಕರನೇ ಈ ವಿಡಿಯೋ ನಿಕ್ಲೆಗ್ ಪನೊಂದುಲ್ಲೆ. ಸೊ ಮಸ್ತ್ ಜನ ಗೊತ್ತಿಪ್ಪುಜಿ. ಅಂಚನೆ ಮಾತ ಪೆದ್ಮೆದಿ ಮಾಡ್ದು ಅಂಚನೆ ಜೋಕುಲ್ನ ಪೊಡಿ ಪಂಡ ಆಜಿ ತಿಂಗೊಲ್ಲೊಡ್ದು ಪತಿನ 3 4 5 ವರ್ಷ ಮುಟ್ಟ ಜೋಕುಲೆಗ್ಲ ಉಂಡು ನಮ್ಮಡ ಪೌಡರ್. ಅಂಚನೆ ಹೆಲ್ದಿ ಲಡ್ಡೂಸ್ ಒಂದು ಮಾತಲ ಅವೈಲೇಬಲ್ ಉಂಡು. ಸೊ ಈ ಪ್ರಾಡಕ್ಟ್ಸ್ ಪೂರ ಬೋಡಿತ್ತಂಡ ಸ್ಕ್ರೀನ್ ಬರೋದು ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ. ಅಂಚನೆ ನಿಕ್ಲೆ ಬಲ್ಕ್ಡ್ ಪೊಡಿ ಬೋಡಿತ್ತಂಡಲ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ. ಪ್ಲೇ ಯಾನ್ ಮನ್ಪೆ ನಿಕ್ಲೆಗ್. ಸೊ ಸಪೋರ್ಟ್ ಉಪ್ಪಡ್ ಗೈಸ್. ಈ ತೆನ್ಪನ ಒಂದು ಇಂಥ ಬ್ಲಾಗ್ ನಂಗೆ ಸ್ಟಾರ್ಟ್ ಮನ್ಪಗತ್ತೆ. ನಮ್ಮ ಮಿತ್ತದ ತೋಟದಲ್ಲೇ ಮೊರಣಿ ತುಳಸಿ ನಡ್ ನಡ್ದ ಇಂಕುಲು ತೂತು ಪರ್ನಿಕುಲು. ಸೊ ಏದ ಶೋಕುಡು ಜೀವ ಬತ್ತದಂತಲೆ, ಬಾರಿ ಪೊರ್ಲುಡು ಜೀವ ಪತ್ತದಣ್ಣ. ಮುಂದೆ ನಿತ್ತೆಂಕುಲು ಮಿತ್ತು ಬರ್ಪುಜ ಕೊಯ್ಯಾರೆ. ಅಂಚಾದ್ ಶೋಕುಡು ಜೀವ ಪತ್ತದ. ನೆಕ್ಕೊಂತೆ ಕೆಂಪು ಮಣ್ಣು ಪಾಡ್ರೆ ಉಂಡು ನಾನು ಲಾಯ್ಕ್ ಆವಡಂಡ. ಅದಕ್ಕೋಸ್ಕರ ಒಂದು ಪೂರ ಮರ್ದಿಗೆ ಪೂರ ಎಂಕ್ಲೆ ಬೋರ್ಡ್ ಆಪುಂಡು. ಅದಕ್ಕೋಸ್ಕರ ಒಂದೇನು ಸಪ್ರೇಟ್ ಆದ ನಡ್ತ. ಇನಿ moms kitchen current ಇಜ್ಜಿ. ಅವ್ರು ಪೂರ ಸರಿ ಮಂತೊಂದುಲ್ಲೇರ್ ತೋಲೆ. ಅಂಚಾದ ಎಂಕಲ್ನ ರಡ್ಡ್ ಮೇಡಮ್ ನಕಲು ಮುಂಚೆ ತೊಟ್ಟು ತೆತ್ತೊಂದುಲ್ಲೇರು. ಅತೆ ಮೇಡಮ್, ಎಂಕಲ್ನ ಮೇಡಮ್ನ ಒಂಜಿ ರೆಸಿಪಿ ಮಲ್ದೇರು ತೋಜಾಲೆ. ತಿಂಡರ ತೈತೇರು ದಾದೆ ಅವು ಕಪ್ಪ ರೊಟ್ಟಿ. ಕಪ್ಪ ರೊಟ್ಟಿ. ರೊಟ್ಟಿ ಪಾಯಸ. ರೊಟ್ಟಿ ಪಾಯಸದಲ್ಲಿ ಇನ್ನತ್ತ ವಿಡಿಯೋ ಮಲ್ಪು ನೆಟ್ಟಿತ್ತೆ ಬಟ್ ಕಲರ್ ಇಜ್ಜಿ ರೊಟ್ಟಿ ಪಾಯಸ ಕಲರ್ ಇಜ್ಜಿ ಬೆಲ್ಲದ ಕಲರ್ ಅಂತ ಕಮ್ಮಿ ಆತನು. ಮುಂಚಿದ ಕಲರ್ ಕಮ್ಮಿ ಆಗ್ತದೆ. ಮುಂಚಿ ಎಡ್ಡೆ ಮುಂಚೆ ಅಂದ್ ಎಡ್ಡೆ ಮುಂಚಿಪ್ಪುನು ಅಂಚೆ ಎಂಚುಂಡು ಟೇಸ್ಟ್ ರೊತ್ತುಲೆ ತಿನ್ಲೆ ತಿನ್ನೆ. ಟೇಸ್ಟ್ ಬಾರಿ ಲಾಯ್ಕುಂಡು ತೀಪೆಂಡು ಅವು ಒಂದೇ ಹುಳಿ ಉಂಡಾ? ಎಂಜಿನ ಗಟ್ಟಿದಡೆ ಕಾತುನು. ಅದೇ ಗಟ್ಟಿದಾರೆ ಪೋದ. ಎಡ್ಡೆ ಆತನ ಅದೇ ಎಂಚ ಆತಂಡಿ ಯಶಮ್ಮ ಎಡ್ಡೆ ಆತನ ಅದೇ. ಜೈ ಅಂಚ ಬಡ ಅಂಡ ಪೂರ ಎಡ್ಡೆನೆ. ಅಂಚನೆ ಯಾನ್ ಪನ್ಲಕ್ಕನೆ ಮೂಲಿತೆ ಚಿಕನ್ ಸುಕ್ಕದ ಪೊಡಿ ಬರ ರೆಡಿ ಆತಂಡು ತೂವೊಂದು ಪಾರೆ. ಸೊ ಇಂಚ ಉಂಡು ನಮ್ಮ ಲೋಗೋ ಇಂಚ ಉಪ್ಪುಂಡು guys. M K ಪಂದ್ ತುಯ್ಯಾರಡ ಅಂಡ ನಿಕುಲು moms kitchen M K ಈ ಲೋಗೋನ್ ನಿಕುಲು ತೂದು ತೊಂಡಾರಡ ಅಂಡ್ ಪೂರ 50 ಗ್ರಾಮ್ದ 100 ಗ್ರಾಮ್ದ ಅವೈಲೇಬಲ್ ಉಂಡು. ಅಂಚನೆ ಚಿಕನ್ ಮಸಾಲಲ ಉಂಡು ತೂವೊಂದು ಪಾರೆ. ಗೈಸ್ ಎಂಕಲ್ನ ಸಾನ್ ಬಾಬಾ ಸ್ಕೂಲ್ ಹೊಡೆದು ಬತ್ತದು ದಾದನ ಓಡಿಪೀರ್ ಸನ್ವಿ ಓಲ್ಲಾರು ಓಲ್ಲಾರು ತುಕ hi hi school ಹೊಡೆದು ಬತ್ತದ್ದು ಬಾರಿ ಬೇಲೆ ಒಂದುಂಡೆಂಗಲ್ಲ ಬಂಗಾರದ. ಹಾಂ ಅದೇ ದಾದ ಬೇಲೆ ಮಲ್ತೊಂದುಲ್ಲಾರು ಚೋಚಿನ ಏನು ಚೋಚಿನ ತಿಳಿ ಪೂರ ಬಾಜನ ಪೂರ ದೆಕ್ಕ ದೀತಿನ ಬುಡುಪ ದೀತೀರ ಎಂಕಲ್ನ ಬಂಗಾರ. ತಿಳಿ ಪೂರ ಅಲ್ಲೋಲ ಕಲ್ಲೋಲ ಆತನ ಅದೇ ಸಾನ್ ಆ ಬಾ ಕ್ಯಾಚ್ ಕ್ಯಾಚ್ ಕರ್ಲಿ ಕ್ಯಾಚ್. ನಿಕ್ಲೆಗ್ ಮೊರನಿ ದೂರ ಹೊಡೋದು ಯಾನ್ ಸೀತಾಫಲ ತೋಜಾದಿತ್ತೆ ತುಲೆ ನಮ್ಮ ಸ್ಲ್ಯಾಪ್ಗೆ ಕೈತಲುಂಡು ಒಂಚೂರು ಕೈಯಾರೆ ಅತಿ ತುಲೆ ಮೊಲು ಶೋಕುಡು ನನ್ನ ಪರಂದೊಡ ಹತ್ರ ಬಾಕಿದ ತೋಜೊಂದಿಜ್ಜಿ. ಸೊ ಒಂಜಿ ಉಪ್ಪುನ ಅಂದ್ ಮೇ ಬಿ ತುಂಡ ಪೂರ ಅಂಚಿಡುಲ್ಲ. ಸೊ ಬಾರಿ ಶೋಕ್ ಆತಂತಲೆ ಗೈಸ್. ಎಂಕುಲು ಇತ್ತೆ ಮೆಹಂದಿಗೆ ಪಿದಾಡಿಯ ಇಲ್ಲಾರ್ದು ಅಮ್ಮ ಸಾನುನ ಚಿಕ್ಕಿ ಅಂಚನೆ ದೊಡ್ಡ ನಾಕುಲು ಪೂರ ಬರ್ಪೇರೆ. ಎಂಗಲ ರಾಜರ್ಲ ಪಿದಾಡ್ತುಲೆ ರೆಡಿ ಆತೇರು. ಎಂಗಲ ಸಾನ್ ಬಾಬಾ ತುಲೆ ಸಾನ್ ಬಾಬಾ ಹಾಯ್ ಮನ್ಲೆ ಸಾನ್ವಿ. S S S ರಾಜರೇ ದೂರ ಐತೆ ಮದ್ರಿಗೆ ಈಗ ಎಂಚಿನ ಅವಸ್ಥೆ ಎಂಗ್ಲೆಲ್ಲ ತಂಪು ಒಪ್ಪಿನ ಸಾರಥಿಯೇ ಇಂಚ ಬಂಡೆ ಇಂಚ ಅಲ್ಲ ಪೂರ ಮ್ಯಾಪ್ ಹೊಡಿತ್ತೆ ನಾಡೊಂದು ಇಲ್ಲ ಪೋಯಿ ಅಲ್ಪ ಬ್ಲಾಗ್ ಮಲ್ಪ ಗೈಸ್. ಪೂರಾ ಬತ್ತಿರ್ತಲೆ ಪಟ್ಲಂ ಪೂರ ಬತ್ತನೆ ಎಂಗಮ್ಮ ಕೊಲಕಾಡಿದ ಮಲ್ಲ ಡೋನ್ ಎದುರು ಕುಲ್ದಿರ್ತಲೆ ಸೆಟ್ರ ಎಂಗಲ ಪರಂಕಿಲ ದಾರು ಕುಲ್ದೇರು ಅದೇ ಸಾರಥಿನ ಹೊರಟು ಕುಲ್ದೇರು ಪರಂಕಿಲ ಗುತ್ತಾರ ಪರಂಕಿಲ ಗೊತ್ತದಾರ ಅಂದಂದೆ ಅವಕ ಪಿನ್ನಿ ರೆಡ್ ಪಾತೆರ ದಾದ ಬಂದಿನಿ ದೂರ ಬಿದ್ದಾಡಿ ಏತ್ ಗಂಟೆ ಗೊತ್ತಿಲ್ಲ ತಾವು 7:30 ಬಂತಲ್ಲ 8:30. 8:30 ಅಂಡ್ ಅದಕ್ಕೆ ಸಾನುಗು ಪಾಡೊಂದು ನಾವು ನಿಕುಲ್ ಆರಾಮ್ಸೆ ಬಿದ್ದಾಡ್ದಾರ ಗೊತ್ತುಂಡು ಎಂಗಲ್ಲಾಣೆ ಬರನು ಅದೇ ಆಂಟಿ ಬರ್ಪ ಈ ರೆಂಚಿನ ಎನ್ನುದಾರು ಎರಡು ಮರ ಇರ ಗೊತ್ತಿತ್ತು ಎಂಗ್ಲ ಎರಡು ಮರ ಅಂದಲ್ಲ ಒಂಚೂರು ನಂಬುದಿತ್ತು ಇನ್ಯಾಡಲ್ಲ ಬರುವಾರು. ಗೀತಕ್ಕ ತುಲಿ ದಾಗಿ ಅಂದೆ ಅಮ್ಮ ಇಜ್ಜಡು ಅಂದ ಇತ್ತೆ ಮುಟ್ಟಾವಿರ ರಾಜರ ಅತ್ತೆ ರಾಜರ. ಬತ್ತಾರ ಬತ್ತಾರ ಕಾಂತಾರ ದಡಿ ಕಾಂತಾವರ ಕಾಂತಾರ ದಡಿ ಬತ್ತ ಇತ್ತೆ ಎಂಚಲ ರಾಜರ ಎಂಕ್ಲೆ ಮುಟ್ಟ ಇರತ್ತೆ ಅಮ್ಮ. ಎಂಕ್ಲು ಅಂಚೇನದೆ ಅರ್ಧ ಗಂಟೆ ಮುಟ್ಟ ಭಯಂಕರ ಅತೆ ಎಂಕ್ಲು ಪ್ಯಾನ್ ಪ್ಯಾನ್ ಪ್ಯಾನ್. ಇಲ್ಲ ನನ್ನ ಅಡುಗೆ ಇಲ್ಲ. ಅಂದ್ ಬರ್ಪು ಬರ್ಪು ಚಿಕ್ಕಿನೊಟ್ಟು ಬರ್ಪುಲ್ಲ. ಕಾಂತಾರ ಬಂಡ ಕಾಂತಾರನೆ. ಕಾಂತಾರದಾಲ ತೋಜಿ ಜೀಟಿಗೆ ಬತ್ತನ್ಗನ ನಾಳೆ ತೋಜಿ ಫುಲ್ ತೋಟ ಮಾತ್ರ ತುಲೆ. ತೋಟ ತೋಟ ಅಲಕ್ಕ ತೋಟ ಆಂಡ ಕತ್ತಲೆಡು ತೋಟಲ ತೋಜಿ. ಬಾದಾಮ್ದ ತೋಟ. ಪೂಲ ತೋಜಿ ಅಂದ್ ಒಂಜಿ ಬಾದಾಮ್ ತೋಜಿನೆ ಎಂಕಲ್ಪ ಗೈಸ್. ಮದ್ಮೆದ ಇಲ್ಲು ತುಲೆ ಭಾರಿ ಶೋಕುಂಡು ತೋಟದ ನಡೂಟ್ ಇಲ್ಲು ತೋಟದ ನಡೂಟ್ ಸೂಪರ್. ಎಂಗಳು ಫಸ್ಟ್ ಟೈಮ್ ಬರ್ಪಿನತೆ ಭಾರಿ ಶೋಕುಂಡತೆ ಮಾತ್ರ. ತೋಟದ ನಡುಟು old is gold. ತೋಟದ ನಡುಟು ಎಂಕ್ ಇಷ್ಟ ಐನಿ ಫುಲ್ ಸುತ್ತಮುತ್ತ ಕಾಡೆ ಅತೆ ಭಾರಿ ಶೋಕುಂಡು ಭಾರಿ ಶೋಕುಂಡು ಸಾ ನೋಡಿಗೆ ಜೆಪ್ಪುಯ ಎಂಚುಂಡಮ್ಮ ಇಲ್ಲಿ ಎಡುಂಡತೆ. ಎಸ್ ಎಸ್ ಸನ ದೂರ ಬರ್ತೀನಿ ಸಾನ್ವಿ ನಮ್ಮ. ಹಾ ಬಂಗಾರ, ಇಲ್ಲಿ ಮದ್ಮಯನ ಸೂಟ್ಲ ರೆಡಿ ಆದ್ಮೇಲೆ ಒಂದುಂಡು ಅಣ್ಣನ ಅದವ್ರಜ್ಞ ಐರಿಂಚ್ ಮಾತಾಡ್ಲಿ ದಾದಿ. ಹಾ, ಮೆಲ್ಲ ಕೊನಪಿನೆಟ್ಟ ಬೊಕ ಎಲ್ಲ ಕಾಂಡ್ ಪಾಪ ನಾಡ್ ನಾಡ್ ಶೋ ಸುನ್ನಾವಿರಾರ್ ಆತ. ಸೊ ಭಾರಿ ಶೋ ಕೊಂಡ್ತಾರೆ. ಸೂಪರ್ ಸೂಪರ್ ಪೊಕ್ಕಡಿದೆ ಫ್ಯಾನ್ ಚಾಲ್. ರಾಜರೇ, ರಾಜರೇ, ಒಂಜಿ ಬತ್ತದ ಎಂಚ ಆಂಡ್ ಎಕ್ಸ್ಪೀರಿಯನ್ಸ್? ಎಂಚ ಬೈಲು ಬೈಲ ಕೈ. ಆತ ಒಂದು ಇಲ್ಲ ಪೊಗ್ಗುನಂಗಲ ಅಂಚನೆ ಆಪುಂಡು. ಒಂದು ಪೊಸಿಷನ್ ಪೊಸಿಷನ್ ತುಲೆ ಅಂಚನೆ. ಹಾ, ದೈವದಿಲ್ಲ, ದೈವ ದೈವ ಅಂಚಿ. ರಬ್ಬ ಹಾಯ್ ರಬ್ಬ ಹಾಯ್ ರಬ್ಬ. ಗೈಸ್, ಫುಲ್ ಗಾಡಿ. ರಾಜರ ಗಾಡಿನ ಎಂಚದ ಎಪ್ಪೊಡುಂದೆ ಗೊತ್ತಾ ಒಂದಿಜ್ಜಿ ಪಾಪ. ಪಿರೋಡ್ಲ ಗಾಡಿ, ಎದುರುಡ್ಲ ಗಾಡಿ, ಸೈಡ್ ಇಡ್ಲ ಗಾಡಿ, ಅಂಚಿಡ್ಲ ಗಾಡಿ, ಇಂಚಿಡ್ಲ ಗಾಡಿ. ರಾಜರು ಫುಲ್ ಟೆನ್ಷನ್ ಆತ. ರಾಜರ ಫೈನಲಿ ಮದ್ರೆಂಗಿ ಮಾತಾಡ್ ಎಂಗಲ್ಲ ಸಾನ್ ಬಾಬಲ್ ರಾಜರ್ಲ ಮೂಲ ನಲ್ ತೊಂದುಲ್ಲೇರ್ ಎಂಚಡ ಸಾನ್. ಅವ್ಲು ನಲ್ಲಿ ಬೇರೆ. ಅಂದ್ ಅಂದ್ ಜಿಂಚಿಗೆ ಜಿಂಚಿಗೆ ಜಿಂಚಿ ಪಟ್ಲಂ ಪೂರ ಬರೋದುಂಡು ಇತ್ತೆ. ನಲ್ತು ಎಂಚ ಎಂಚ ನಲ್ತಂದ್ವಲೆ ನಲ್ತಂದ್ವಲೆ ಎಂಚಿನ ಅಂದ ಎಡ್ಡೆ. ಸರ್ ಗಾಯ್ಸ್, ನಾನು ಇಲ್ಲ ಪೋಯಿ ದಾಲ ತೋಜೊಂದಿಜ್ಜೆ ಅನ್ನಿಕ್ಲೆಗ್. ಫುಲ್ಲು ಕತ್ತಲೆ ಕತ್ತಲೆ. ಸೊ ಇನ್ನಿತ ವಿಡಿಯೋ, ಇಂಥ ವಿಡಿಯೋ, ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಜೈ.